ಪೂರಕ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಜೋಕ್ಲೆರ್ದ್ ಪತಿನ ಮಲ್ಲಗಲೆಗ್ ಇಷ್ಟ ಆಪಿನ ಒಂಜಿ ಸೂಪ್ ಮಲ್ಪುಗ ತರಕಾರಿದ. ಮಸ್ತ್ ಖುಷಿ ಆಪುಂಡು ಪಿದೈ ಪೋದು ತಿನ್ಪುನೆರ್ದ್ ನಮ್ಮ ಇಲ್ಲಲೆ ಎಂಚ ಮಲ್ಪುನು ತೂಕ. ಐಕ್ ಮುಲ್ಪ ಯಾನು ಒಂಜಿ ತವಾಗ್ ಒಂಜಿ ಮಲ್ಲ ಚಮಚೊಡು ಒಂಜಿ ಚಮಚದಾತ್ ಬೊಲ್ನೈ ಪಾಡಿಯೆ. ಅವು ಚೂರು ಇಂಚ ಕರಗ್ದ್ ಆಕಿನ ಐಕ್ ಯಾನೊಂಜಿ ಎನ್ಮಾರಿ ಬೆಳ್ಳುಳ್ಳಿನ ಸಣ್ಣ ಮೂರ್ದು ಪಾಡಿಯೆ. ಅವೆಲ್ಲ ಶೋಕು ನಮ ಇಂಚ ಪೊತ್ಪೊಡು. ಅವೆಡ್ ಬೊಕ ಒಂಜಿ ಮಲ್ಲ ತುಂಡು ಶುಂಠಿಲ ಸಣ್ಣ ಕೊಚ್ಚಿದ ಪಾಡೊಡು. ಅವಲ ಶೋಕು ಇಂಚ ನಮ್ಮ ಪೊತ್ಪೊಡು ತುಲೆ ಬೊಲ್ನೈಟೆ ಪೊತ್ಪೊಡು. ಇತ್ತನೆಕ್ಕೆ ಯಾನ್ ಒಂಜಿ ನೀರುಳ್ಳಿನ ಸಣ್ಣ ಮೂರ್ದು ಪಾಡಿಯೆ. ನಮ್ಮ ಒವ್ವೇ ತರಕಾರಿ ಪಾಡಂಡಲ ಅವೆನ್ ಸಣ್ಣ ಮೂರ್ದು ಪಾಡ್ಲೆ ಆಯ್ನಾತ್. ಅವೆಲ್ಲ ಶೋಕು ಪೊತ್ಪೊಡು ತುಲೆ. ಇತ್ತೆ ಒಂದು ಪೊತ್ತುದಾಕಿನ ಇಂಚ ಆಂಡ್ ನೀರುಳ್ಳಿ ಮಾತ. ಇತ್ತೆ ತುಲೆ ಎನ್ನ ಕೈಟ್ ಒಂಜಿ ಪುಂಡಿ ಆವು ಬರ್ತಿ ಒಂಜಿ ಪುಂಡಿದಾತ್ ಕ್ಯಾಬೇಜಿನ ಸಣ್ಣ ಮೂರ್ದು ಪಾಡಿಯೆ. ಐಕಿತ್ತೆ ಅರ್ಧ ಕಪ್ಪುದಾತ್ ಬೀನ್ಸ್ ಅರ್ಧ ಕಪ್ಪುದಾತ್ ಕ್ಯಾರೆಟ್ನ ಸಣ್ಣ ಕೊಚ್ಚಿದ ಪಾಡಿಯೆ. ಉಂದೆನ್ ನಮ್ಮ ಶೋಕು ಪೊತ್ಪೊಡು. ಉಂದು ಬೊಲ್ನೈಟೆ ಪೊತ್ತಂಡ ಮಸ್ತ್ ಶೋಕು ಆಪುಂಡು ಸೂಪು. ಇಲ್ಲಲೆ ಮಲ್ದಿನ ಬೊಲ್ನೈ ಉಂದು. ಖಂಡಿತ ನಿಕ್ಲೋರ ಇಂಚ ಟ್ರೈ ಮಲ್ಪಲೆ, ಜೋಕ್ಲೆಗ್ಲ ಮಲ್ತ್ ಕೊರ್ಲೆ, ಅಂಚನೆ ಮಲ್ಲಕ್ಲೆಗ್ಲ ಮಲ್ತ್ ಕೊರ್ಲೆ, ಮಸ್ತ್ ಖುಷಿ ಆಪುಂಡು. ಇಲ್ಲಲೆ ನಮ್ಮ ಸೂಪ್ ಮಲ್ತುದು ಪಂಡ ಅವು ಆರೋಗ್ಯಗ್ಲ ಎಡ್ಡೆ, ಪಿದೈ ಪೋದು ತಿನ್ಪುನವೆರ್ದ್ ನಮ್ಮ ಇಲ್ಲಲೆ ಮಲ್ತುನ ಮಸ್ತ್ ಎಡ್ಡೆ. ಇತ್ತೆ ತುಲೆ ಉಂದೆನ್ ನಮ್ಮ ಶೋಕು ಇಂಚ ಪೊತ್ತುದು ಹಾಕಿನ ತುಲೆ ಆಯ್ತಾ ಒಂತೆ ಕಮ್ಮಿ ಆಂಡ್. ಇತ್ತೆ ಮುಲ್ಪ ತುಲೆ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಒಂಜಿ ಕಾಲ್ ಚಮಚದಾತ್. ಉಂದು ನಮ್ಮ ಒಂತೆ ಕ್ರಿಸ್ಪಿ ಕ್ರಂಚಿ ಬನ್ನೇಟ ನಮ್ಮ ಉಂದೆನ್ ಪೊತ್ಪೊಡು. ಇತ್ತೆ ತುಲೆ ಆಲ್ಮೋಸ್ಟ್ ಉಂದು ಕಮ್ಮಿ ಆಂಡ್ ವೆಜಿಟೇಬಲ್ಸ್ ಪೂರ ಕಟ್ ನಮ್ಮ ಪೊತ್ತುದು ಹಾಕಿನ. ಇತ್ತೆ ಮುಲ್ಪ ಒಂಜಿ ರಡ್ಡ್ ಕಾಯಿ ಮುಂಚಿನ ಸಣ್ಣ ಕೊಚ್ಚಿದ ಪಾಡಿಯ. ಅವೆಲ್ಲ ನಮ್ಮ ಇಂಚಿನ ಶೋಕು ಪೊತ್ಪೊಡು. ಉಂದು ನಿಗುಲು ಪೊತ್ಪುನ ಒಂತೆ ಜಾಸ್ತಿ ಪೊತ್ತುಂಡ ಸೂಪು ಮಸ್ತ್ ಖುಷಿ ಆಪುಂಡು ಪರಿಯರೆಗ್. ಇತ್ತೆ ನಮ್ಮ ಯಾನೊಂದು ಎಲ್ಯ ಪಾತ್ರೆ ಆಂಡ್ ನನೊಂಜಿ ಮಲ್ಲ ಬಾಣಲೆಗ್ ಪಾಡೊಂದುಲ್ಲೆ. ಫ್ರೈ ಮಲ್ಪರೆಗ್ ತವಟ್ ಎಡ್ಡೆ ಆಪುಂಡು ಪಂದ್ಯಾನ ಇಟ್ಟು ಅವು ದೆತ್ತೊನಿ. ಇತ್ತೆ ಮಲ್ಲ ಒಂಜಿ ಬಾಣಲೆಗ್ ಪಾಡೊಂಡೆ. ಮುಲ್ಪ ಇತ್ತೆ ಯಾನೊಂಜಿ 6 ವಾಟಿದಾತ್ ನೀರು ಪಾಡೊಂದುಲ್ಲೆ. ಉಂದು 5 ಜನಕ್ಕೂ ಆರಾಮೊಡು ಯಾವುಂಡು ಈತ ಸೂಪು. ಇತ್ತೆ ತುಲೆ ಉಂದು ನೆಕ್ ನಮ ಕೊತ್ತಂಬರಿ ಸೊಪ್ಪುದ ಕಡೆ ಅವೇನು ಸಣ್ಣ ಮೂರ್ದು ಪಾಡೋಡು. ಬೊಕ ಒಂಚೂರು ಉಪ್ಪು ಒಂಚೂರು ಸಕ್ಕರೆ ಪಾಡೋಡು. ಕೊತ್ತಂಬರಿ ಸೊಪ್ಪು ಬೊಡ್ಚೈತ ಕಡೆ ಮುಲ್ಪ ಒಂಜಿ ಅರ್ಧ ಚಮಚದಾತ್ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡ್ದು ಬೊಕ ಒಂಜಿ ಚಮಚದಾತ್ ವಿನೆಗರ್ ಪಾಡೋಡು. ವಿನೆಗರ್ ಪಾಡ್ಜಿನ ಸೂಪುದ ಟೇಸ್ಟ್ ಬರ್ಪುಜಿ. ಅಂಚ ಇತ್ತೆ ಮುಚ್ಚಲ ಮುಚ್ಚಿದ ನಮ್ಮ ಬುಡ್ಕ ಕೊದ್ಯರೆ. ಒಂದು ಶೋಕು ಕೊದಿ ಬರೋದುಂಡು ತುಲೆ ಇಂಚ ಶೋಕು ಕೊದ್ಯೋಡು. ಇತ್ತೆ ಒಂಜಿ ಚಮಚದಾತ್ ಸೋಯಾ ಸಾಸ್ ಪಾಡಿಯ. ಸೋಯಾ ಸಾಸ್ ಬೊಡ್ಚಿನ ನಿಗುಲು ಸ್ಕಿಪ್ ಮಲ್ಪೊಲಿ. ವಿನೆಗರ್ ಮಾತ್ರ ಪಾಡೋಡು ದಯಪಂಡ ನಮಕಿಜಿನ ಸೊ ಒಂದು ನಮ್ಮ ಸೂಪುದ ಒಂಜಿ ಟೇಸ್ಟ್ ಬರ್ಪುಜಿ. ಇತ್ತೆ ಮುಚ್ಚಲ ಮುಚ್ಚಿದು ಒಂತೆ ಪೊರ್ತು ಕೊದ್ದಿಗಿನ ತುಲೆ ಶೋಕು ಕೊದ್ಯೊಂದುಂಡು. ಇಂಚ ತರಕಾರಿ ಎಲ್ಲ ಶೋಕು ಬೇಯ್ತುಂಡು. ಇತ್ತೆ ನಮ್ಮ ಮುಲ್ಪ ರಾಗಿ ಹಿಟ್ಟು ದೆತೊಂದುಲ್ಲೆ. ರಾಗಿ ಹಿಟ್ಟಿಗೆ ಒಂತೆ ನೀರು ಪಾಡ್ದು ಒಂದಿನ ಶೋಕು ಕಲಡ್ಡವಡು. ನಿಕ್ಲೆಗ್ ಇಂದು ಸೂಪು ಇಷ್ಟ ಅಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ, ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪ್ಲೆ. ಒಂದಿತ್ತೆ ಯಾನ್ ಚೂರು ಒಂಜಿ ಅರಿಪೆಡ್ ಅರ್ಥೊನ್ವೆ ದಾಯೆಪಂಡ ನೆಟ್ ರಾಗಿ ಹಿಟ್ಟಡು ಒಂತೆ ಕಜಕ್ಕದಲಕ ತಿಕ್ಕೊಂಡು ಇಂಚ ಐಕ್ ನಮ್ಮ ಚೂರು ಅರ್ಥದ ಪಾಂಡ ಎಡ್ಡೆ ಆಪುಂಡು. ತುಲೆ ಇತ್ತೆ ಈ ತಾಂಡ್ ಒಂಜಿ ವಾಟಿದಾತ್ ರಾಗಿದ ನೀರಾಂಡ್. ಓನೇನಿತ್ತೆ ನಮ್ಮ ತುಲೆ ನಮ್ಮ ಸೂಪುಲ ಮುಲ್ಪ ಕೊದ್ಯೊಂದುಂಡು. ನೆಕ್ಕಿತ್ತೆ ನಮ್ಮ ಮೈಪುಗ ಒಂಜಿ ಮುಕ್ಕಾಲು ವಾಟಿದಾತ್ ಯಾನ್ ರಾಗಿದ ಹಿಟ್ಟಿನ ಕಲಡದ ಮೈತೆ ಅವಿನ ಅರ್ಥದ. ಒಂದಿಂತ ನಮ್ಮ ಶೋಕು ಬೆರವೊಡು ತುಲೆ. ಇತ್ತೆ ಒಂದು ಶೋಕು ಕೊದಿ ಬತ್ತುಂಡು. ನನ ನಮ್ಮ ಒಂದೇನು ಗ್ಯಾಸನ್ಲ ಬಂದ್ ಮಲ್ತದು ದೀಕ ತುಲೆ ನಮ್ಮ soup ready and correct ದಪ್ಪ ಹದ ಪೂರ ಕರೆಕ್ಟ್ ಬೈದುಂಡು. ಇಂಚಿಡಿತ ಐಕ್ ಒಂಜಿ ನೂಡಲ್ಸ್ ರೆಡಿ ಮಲ್ಪುಗ. ಮುಲ್ಪ ಯಾನ್ ಬೇಯ್ಪದಿನ ನೂಡಲ್ ದೆತೊಂದೆ. ಐಕ್ ಚೂರು ಉಪ್ಪು ಚಿಟಿಕೆದಾತ್ ಬೊಕ ಒಂಚೂರು ಕಾರ್ನ್ ಫ್ಲೋರ್ ಪಾಡ್ದು ಒಂದೆನ್ ಶೋಕು ಇಂಚ ಮಿಕ್ಸ್ ಮಲ್ತೊಂಬ. ಕಾರ್ನ್ ಫ್ಲೋರ್ ಲಾಪುಂಡು ಇಜ್ಜಿಂಡ ಮೈದಾ ಹಿಟ್ಟು ಲಾಪುಂಡು. ಅವೇನಿತ್ತೆ ಅಂದುಲೆ ಬೆಚ್ಚ ಎಣ್ಣೆಗೆ ಪಾಡ್ದು ಶೋಕು ಕಾಯ್ಪುವೆ. ಉಂದು ನಮಕ್ ಸೂಪು ದೊಟ್ಟು ತಿನ್ಯರೆಗ್ ಮಸ್ತ್ ಖುಷಿ ಆಪುಂಡು. ಈ ನೂಡಲ್ಸ್ ಒಂಜಿ ಕರುಮ್ ಕುರುಮ್ ಪಂದ ಆ ಸೂಪು ದೊಟ್ಟು ತಿನ್ನ ಮಸ್ತ್ ಶೋಕು ಆಪುಂಡು. ಈಗಲೇ ಚೈನೀಸ್ದ ಒಲಾಂಡ ಸ್ಟಾಲ್ಡ್ ಪೋರೊಡ್ದು ನಿಗುಲು ತಿಂದಿತ್ತಡ ನಿಗಲೆ ಗೊತ್ತಿಪ್ಪು. ಸೂಪುಗು ನಮಕ್ ಮೇಲ್ಗ್ ಒಂಜಿ ನೂಡಲ್ಸ್ ಪಾಡ್ದು ಕೊರ್ಪೆರ್ ಕರುಮ್ ಕುರುಮ್ ಪನ್ಪಿನ ಅವೇ ಉಂದು. ಉಂದೆನಿತ್ತೆ ಕಾಯ್ತುದು ಶೋಕು ಡೀಪ್ ಫ್ರೈ ಮಲ್ತುದು ಕಾಯ್ಪೊಡು. ಬೊಕ ನಮ್ಮ ತುಲೆ ನೂಡಲ್ಸ್ಲ ರೆಡಿ ಆಂಡ್ ಕರುಮ್ ಕುರುಮ್ ನೂಡಲ್ಸ್. ಇಂಚೆ ಸೂಪುಲ ರೆಡಿ ಆತನು. ಉಂದೆನಿತ್ತೆ ನಮ್ಮ ಒಂಜಿ ವಾಟಿಗೆ ಪಾಡ್ದು ನಮ್ಮ ಸರ್ವ್ ಮಲ್ಪುಗ. ತುಲೆ ಹದ ಪೂರ ಶೋಕು ಬೈದುಂಡು. ಅಂಚನೆ ಕಮ್ಮೆನಲ ಸೋಕು ಬೈದು. ನಮ ಸೇಮ್ ರೆಸ್ಟೋರೆಂಟ್ ಆವಡ್ ಅತ್ತಂಡ ಪಿದವು ಚೈನೀಸ್ ಸ್ಟಾಲ್ ಆವಡ್ ನಮ ತಿನ್ಪಿನ ಸೂಪ್ ಎಂಚ ಆಪುಂಡು ಅಂಚನೆ ಆತುಂಡು. ಖಂಡಿತ ನಿಗುಲೊರ ಟ್ರೈ ಮಲ್ಪುಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ಬೊಕ್ಕ ಇಷ್ಟ ಆಂಡ ಲೈಕ್ ಮಲ್ತ್ ಕಮೆಂಟ್ ಮೂಲಕ ನಿಕ್ಲೆನ ಅಭಿಪ್ರಾಯನ್ ಪನ್ಲೆ. ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪುಲೆ. ನಮ್ಮ ಸೂಪುಲ ಕರುಮ್ ಕುರುಮ್ ನೂಡಲ್ಸ್ ಲ ರೆಡಿ ಆಂಡ್. ಉಂದು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು. ಇಲ್ಲಲೇ ಮಲ್ದನ ಬೊಕ್ಕ ಇಕ್ ರಾಗಿ ಹಿಟ್ಟು ಪಾಡ್ದ ಅವ್ಲ ಮಸ್ತ್ ಎಡ್ಡೆ. ರಾಗಿ ಹಿಟ್ಟು ಮಸ್ತ್ ತಂಪು. ಬೊಕ್ಕ ಈ ಸೂಪುಲ ಒಂಜಿ ತಿನಿಯರೆಗ್ ಖುಷಿ ಆಪುಂಡು. ಮೇಲಿಗೆ ಇಂಚತ್ತುಲೆ ನಮ ಈ ನೂಡಲ್ಸ್ ನ್ ಪಾಡೊಡು. ಅವು ಐತ ಸೂಪುದೊಟ್ಟಿಗೆ ತಿನ್ನಗ ಒಂಜಿ ಬಾಯಿಗ್ ಮಧ್ಯೆ ಮಧ್ಯೆ ಅಗ್ಗೆರೆ ತಿಕ್ಕುಂಡು, ಮಸ್ತ್ ಖುಷಿ ಆಪುಂಡು. ನಿಕ್ಲೆಗ್ ಇಷ್ಟ ಆಂಡ ನನೊರ ಪನೊಂದುಲ್ಲೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ. ನಿಕಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ತಗಲೆ ಪೂರ ಶೇರ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ. ಮಾತೆರೆಗ್ಲಾ ಧನ್ಯವಾದ.